ನಮಕ್ ಮಾತೆಲ್ಲ ಗೊತ್ತಿತ್ತಿಲ್ಲ ಕನೆ ನಮ್ಮ ಪ್ರೀತಿದ ಸುಮಾರಾತ್ ಬೊಂಗೋಲೇನು ಬರ್ತದ ಒಂಜಿ ಪೊರ್ಲುದ ಮೂವಿನ ಇನಿ ನಮಕ್ ಕೊರೊಂದುಲ್ಲೇರು ಆ ಪ್ರಯತ್ನನ ಇನಿ ಜನಕ್ಲೆ ಎದುರುಡು ನಮ್ಮ ದೀವೊಂದುಲ್ಲ ಆಯ್ತಾ ಯಶಸ್ವಿಗೆ ಬೋಡಾದ ನಮ್ಮ ಮಾತೆರ್ಲ ಎದುರು ತೂವೊಂದುಲ್ಲ ಅಂಚಿನ ಯಾನ್ ಸೂಪರ್ ಸ್ಟಾರ್ ಪನ್ಪಿನಂಚಿನ ಪೊರ್ಲುದ ಸಿನಿಮಾದ ಇನಿ ರಿಲೀಸ್ ಕಾರ್ಯಕ್ರಮ ಉಂಡು ನಮಕ್ ಮಾತ್ರ ಇಲ್ಲ ಗೊತ್ತಿತ್ತಿಲ್ಲಗನೆ ಆನಂದ್ ಫಿಲ್ಮ್ಸ್ ಬ್ಯಾನರ್ಡ್ ರಾಮ್ ಶೆಟ್ಟಿ ಪ್ರೆಸೆನ್ಸ್ ಮಲ್ಪಿನಂಚಿನ ನಮ್ಮ ದಯಾನಂದ ಶೆಟ್ರ್ ಪ್ರೊಡ್ಯೂಸ್ ಮಲ್ಪಿನಂಚಿನ ಅಂಚನೆ ಸಂತೋಷ್ ಶೆಟ್ರ್ ಡೈರೆಕ್ಷನ್ ಮಲ್ಪಿನಂಚಿನ ಹರೀಶ್ ವಾಸ್ ಶೆಟ್ರನ ನಿರ್ವಹಣೆಡ್ ಇವೊಂಜಿ ಪೊರ್ಲುದ ಮೂವಿ ಬರೋದು ಬಂದುಲೆ ಸರಿ ಅನ್ಸಿಡ ಇವೊಂಜಿ ಪೊರ್ಲುದ ಕಜ್ಜನ ದೀಪನು ಅರ್ಲವನ ಮುಖೇನ ಇತ್ತೆ ಪ್ರಾರಂಭ ಮಲ್ಪರುಲೆ ಒಳ್ಳೆರು ಇತ್ತೆ ನಮ್ಮ ಪ್ರೀತಿದ ಮೋಕೆದ ನಮ್ಮ ಲೆಪ್ಪುಗು ಓಕೊಡ್ದು ಪುರ್ಸೋತ್ ಮಲ್ತದ ವೈದನಂಚಿನ ನಮ್ಮ ಪ್ರೀತಿದ ಗೆಸ್ಟ್ ನಕ್ಲಿನ ವೇದಿಕೆಗೆ ಆಹ್ವಾನ ಮಲ್ಪುಗ ಸುರುಕಾದ ಕರುಣಾಕರ ಎಂ ಶೆಟ್ಟಿ ಮಧ್ಯಗುತ್ತು ಅಧ್ಯಕ್ಷರು ವಿಕೆ ಸಮೂಹ ಸಂಸ್ಥೆ ಮುಂಬೈ ಅಂಚನೆ ಐಕಳ ಹರೀಶ್ ಶೆಟ್ರ್ ಅಧ್ಯಕ್ಷರು ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟ ಅಂಚನೆ ಕರ್ನೀರ ವಿಶ್ವನಾಥ್ ಶೆಟ್ರ್ ಉಪಾಧ್ಯಕ್ಷರು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ಮಲ್ತದ ಮೂಜಿ ಜನ ಶೆಟ್ರ್ ಬೊಕ್ಕ ಹರೀಶ್ ಶೆಟ್ರ್ ಬೊಕ್ಕ ವಾಸು ಶೆಟ್ರ್ ಇವೊಂಚಿ ಮಲ್ಲ ಗದ್ದಿಗೆ ಪ್ರೀತಿ ಪೂರ್ವಕವಾದ ಆದರ ಪೂರ್ವಕವಾದ ಎದುಕೊಂಡು ಬಂದು ಏನನ್ವೆ ರಾಮ್ ಶೆಟ್ರಲ್ಲ ಇವೊಂಚಿ ಮಲ್ಲ ಗದ್ದಿಗೆ ಮುಟ್ಟುಗು ದಯಮಲ್ತದ ಪಾಲು ಪಡೆಯೋಡು ರಾಮ್ ಶೆಟ್ರಲ್ಲ ಶ್ರೀಯುತ ನವೀನ್ ಡಿ ಪಡೀಲ್ ನಮ್ಮ ತುಳುನಾಡಿನ ತೆಲಿಪಾಯನಾರ್ ಅಂಚನೆ ಈ ಒಂಜಿ ಸಿನಿಮಾಗ್ ಸಂಗೀತನು ಕೊರ್ನಾರ್ ನಮ್ಮ ಸಂಗೀತ ಮಾಂತ್ರಕ್ಕೆ ಶ್ರೀಯುತ ವಿ ಮನೋಹರ್ ಸರ್ ದಯವಿಟ್ಟು ಇರ್ಲ ಇವೊಂಜಿ ಮಲ್ಲ ಗದ್ದಿಗೆ ಪಾಲ್ ಪಡೆಯೋಡು ಅಂಚನೆ ಕಾಂತಾರಡ್ ಮಸ್ತ್ ಪುದರ್ ಪುಗಡ್ತೇನ ಪಡೆಯನಂಚಿನ ನಮ್ಮ ತೆಲಿಕೇಡ ಬಲ್ಲಿಂದೆ ಪನೋಲಿ ಮಾನಸಿ ಸುಧೀರ್ ಮೇಡಮ್ ದಯವಿಟ್ಟು ನೀವು ಕೂಡ ವೇದಿಕೆಗೆ ಬರಬೇಕು ಅಂತ ತಮ್ಮಲ್ಲಿ ಆತ್ಮೀಯವಾಗಿ ಆದರಪೂರ್ವಕವಾಗಿ ಕೇಳ್ಕೊಳ್ತಾ ಇದ್ದೇವೆ ಸರಿ ಅನ್ಸಿಡ ಬತ್ತಿಂಚಿನ ಮಾತ ಬಿನ್ನೇರಣ ಗಣ್ಯರಣ ಆತ್ಮೀಯನ ಮಾತಿನಲ್ಲ ಶ್ರೀಯುತ ರಾಮ್ ಶೆಟ್ರ್ ಮೋಕೆಡ್ ಎದುಕೊಂಡು ಬಂದು ಕೇನೋಣ ಪೊರ್ಲುಡು ಸ್ವಾಗತ ಮಲ್ಪೊಡುಂದು ಇನಿ ನಮ್ಮ ತುಳು ಪಿಕ್ಚರ್ ಯಾನ್ ಸೂಪರ್ ಸ್ಟಾರ್ ಬಿಡುಗಡೆ ಒಂದುಂಡು ಭಾರತ್ ಮಾಲ್ಡ್ ಅಂಡ್ ಎಂಕ್ ಹ್ಯಾಪಿ ಪನ್ಪ ಖುಷಿ ಆಪುಂಡು ಪನಿಯರೆ ಒಂಜಿ ಎಡ್ಡ ಮೂವಿ ಎಂಕುಲು ಮಲ್ತದ ರಿಲೀಸ್ ಮಲ್ತಲ್ಲ ಐತ ಪೂರ ನಮ್ಮ ಆರ್ಟಿಸ್ಟ್ ಟೆಕ್ನಿಷಿಯನ್ ಪೂರ ಕೂರ್ದ ಬೊಕ ನಮ್ಮ ಗೆಸ್ಟ್ ನಕಲು ಉಳ್ಳೇರು ನಮ್ಮ ಬಣ್ಸದ ವಿಶ್ವನಾಥ್ ಕರ್ನೇರ್ ಉಳ್ಳೇರು ಬೊಕ ಬಾಲ್ಕ ನಮ್ಮ ಬೇರುಳ್ಳೇರು ಹರೀಶ್ ಅನ್ನೆ ಕೆ ಎಂ ಶೆಟ್ರ್ ಉಳ್ಳೇರು ಅಂಚದ ಪೂರ ಬಸ್ ಸೇರ್ದೇರು ಒಂದು ಎಂಕ್ಲೆ ಖುಷಿ ಆಪುಂಡು ಬರ್ತದೆ ನಮ್ಮ ಪಂಡದ ಬೈದೇರು ಪೂರ ಅಂಚನೆ ಪೂರ ಮಾತೆಲ್ಲ ಒಂಜಿ ಪ್ರೋತ್ಸಾಹ ಕೊರ್ದು ನಂಗೆ ದುಂಬುದ ಕೊಂದು ಓಡು ಬಂಡದು ಯಾನತ್ತು ಒಂದು ಪಂಡ ನಲ್ಲ ತುಳು ಪಿಕ್ಚರ್ ಆಪಣ ಲೆಕ್ಕ ಎಡ್ಡೆ ನಡಪೋಡು ಬಂಡದು ಮಾತೆಲ್ಲ ಮಾತೆಗಳ ಒಂಜಿ ಆರ್ಥಿಕ ಸ್ವಾಗತ ನೆಚ್ಚಿನ ಮಾತ ಬಿನ್ನೇರಣ ಗಣ್ಯರಣ ಆತ್ಮೀಯ ಪೂರ್ವಕವಾದ ಆದರ ಪೂರ್ವಕವಾದ ಸ್ವಾಗತ ಮಲ್ತಿನ ನೆಚ್ಚಿನ ಇರೆಗ್ ತುಂಬು ಹೃದಯದ ಧನ್ಯವಾದಗಳು ಸರಿಂಚಿಂಡ ಇತ್ತೆ ಪೂ ಪೂರ್ಪನ್ನು ಕೊಡ್ದು ಮೋಕೆಡ್ ಎದುಕೊನ್ನ ನಮ್ಮ ಆಥ್ಯ ಕರ್ತವ್ಯ ಸುರುಕಾದ ಕರುಣಾಕರ ಎಂ ಶೆಟ್ಟಿ ಮಧ್ಯಗುತ್ತು ಬೆರೆಣ ನಮ್ಮ ರಾಮ್ ಶೆಟ್ರ್ ಪ್ರೀತಿ ಪೂರ್ವಕವಾದ ಆದರ ಪೂರ್ವಕವಾದ ಪೂ ಪೂರ್ಪನ್ನು ಕೊಡ್ದು ಮೋಕೆಡ್ ಎದುಕೊಂಡು ಬಂದಕ್ಕೇನನ್ವೆ ಅಂಚನೆ ನಮ್ಮ ಪ್ರೀತಿದ ನಮ್ಮ ಹೆಮ್ಮೆದ ಐಕಳ ಹರೀಶ್ ಶೆಟ್ರೇನ ಶ್ರೀಯುತ ದಯಾ ಶೆಟ್ರ್ ಪೂ ಪೂರ್ಪನ್ನು ಕೊಡ್ದು ಮೋಕೆಡ್ ಎದುಕೊಂಡು ಬಂದು ಕೇನೊಂದುಲ್ಲೆ ಅಂಚನೆ ಕರ್ನಿರೆ ವಿಶ್ವನಾಥ್ ಶೆಟ್ರೇನ ಹರೀಶ್ ವಾಸ್ ಶೆಟ್ರ್ ದಯಮಲ್ತದ ಪೂ ಪೂರ್ಪನ್ನು ಕೊಡ್ದು ಅರೇನ ಮೋಕೆಡ್ ಇವನ್ಸಿ ಲೇಸ್ಗ್ ಎದುಕೊಂಡು ಬಂದು ಕೇನೊಂದುಲ್ಲೆ ನಮ್ಮ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಸರ್ ತುಳುನಾಡದ ಪುಗಾರ್ತದ ಕಲಾವಿದರ ಅಂಚನೆ ಶಿವದಾಸ್ವರ ಬರೆದಿದ್ದಾರೆ ಶಿವಧ್ವಜ್ ಶೆಟ್ರ್ ಪೂರ್ವಕವಾದ ಆಧಾರ ಪೂರ್ವಕವಾದ ಮಲ್ಲ ಗದ್ದಿಗೇಡು ಮತ್ತೆ ಇಂಕ್ಲೋಟಿಗೆ ಸೇರೋಡು ಬಂದಕ್ಕೇನನ್ವಾ ಓಕೆ ಮಾತೆರೆಗಲ ನಮ್ಮ ಆನಂದ್ ಶೆಟ್ರ್ ಪೂ ಪೂರ್ಪನ್ನು ಕೊಡ್ದು ಮೋಕೆಡಿ ಎದುಕೊಂಡು ಬಂದಕ್ಕೇನನ್ವಾ ಆನಂದ್ ಶೆಟ್ರ್ ಮಾತೆರೆಗಳೊಂಜಿ ಪೂನ್ ಕೊಡ್ದು ಪ್ರೀತಿ ಪೂರ್ವಕವಾದ ಆಧಾರ ಪೂರ್ವಕವಾದ ಈ ಒಂಚ ಕಾರ್ಯಕ್ರಮಕ್ಕೆ ಎದುಕೊಲ್ನೆ ಸುರುಕಾದ ಶಿವಧ್ವಜ್ ಸರ್ನ
ಅಡ್ಯಾರ್ ಗಾರ್ಡನ್ ದ ಜರ್ಮನಿಯಲ್ಲಿರು ದಯಮಾಡ್ತದೆ ಮಲ್ಲಗದ್ದಿಗೆ ಬರೋಡನ್ನ ಇರ್ಲ ಈ ಒಂಚಿ ಕಾರ್ಯಕ್ರಮ ಲೇಸಿಡು ಪಾಲ್ಪಡೆಯೋಡು ಹಿರಿಯರು ಇರ್ನ ಮಾರ್ಗದರ್ಶನ ನಮಕ್ ಮಸ್ತಗತ್ಯ ಅಂಚನೆ ಆಶೀರ್ವಾದಲ ಮಸ್ತಗತ್ಯ ಶ್ರೀಯುತ ಮಾಧವ ನಾಯ್ಕ್ಲ ನಮ್ಮೊಟ್ಟುಗೊಲ್ಲೇರು ಅಡ್ಯಾರ್ ಮಾಧವ ನಾಯ್ಕ್ ಎಮ್ಮೆರೆಲ್ಲ ಆತ್ಮೀಯವಾದ ಆಧಾರಪೂರ್ವಕವಾದ ಈ ಒಂಚಿ ಮಲ್ಲಗದ್ದಿಗೆ ಮೋಕೆಡು ಎದುಕೊಂಡೊಂದಿಲ್ಲ ಸರಿ ಅನ್ಸಂಡ ಕತ್ತಲೆಯಿಂದ ಬೆಳಕಿನೆಡೆಗೆ ಒಂಜಿ ಪೊರ್ಲುದ ದೀಪ ನಮ್ಮ ಎದುರು ರಾರಾಸ್ತಾ ಒಂದುಂಡು ಇತ್ತೆ ವೇದಿಕೆ ಪೆಂಚಿನ ಮಾತ ಗಣ್ಯರು ಸೇರೊಂದು ದೀಪನು ಅರ್ಲಾವನ ಮುಖೇನ ಈ ಒಂಚಿ ಪೊರ್ಲುದ ಲೇಸಿಗೆ ಚಾಲನೆ ಕೊಡು ಬಂದು ಕೇನುವ ಸುಡುಕಾದ ಕರುಣಾಕರ ಎಂ ಶೆಟ್ರ್ ಅಂಚನೆ ಐಕಲ ಹರೀಶ್ ಶೆಟ್ರ್ ಅಂಚನೆ ಕರ್ನಿರೆ ವಿಶ್ವನಾಥ್ ಶೆಟ್ರ್ ಅಂಚನೆ ವೇದಿಕೆ ಪೆಂಚಿನ ಮಾತ ಅಭ್ಯಾಗತೆರು ಸೇರೊಂದು ದೀಪನು ಅರ್ಲಾವನ ಮುಖೇನ ಈ ಒಂಜಿ ಪೊರ್ಲುದ ಲೇಸಿಗೆ ಚಾಲನೆ ಕೊಡು ಬಂದು ಕೇಳೋಣ ಮಾತೆರೆಗಳ ನಮಸ್ಕಾರ. ಇನಿ ಯಾನ್ ಸೂಪರ್ ಸ್ಟಾರ್ ಈ ಸಿನಿಮಾದ ಕರಾವಳಿ ಏರಿಯರು ಇನಿ ರಿಲೀಸ್ ಆಪ್ನ 8 ದಿನ ಶುಭ ಮುಹೂರ್ತ. ನಮ್ಮ ಗಣಪತಿ ದೇವರನ್ನ ಪೂಜಿಸೋಣ ಅಂಚಿನ ಒಂಜಿ ಪರ್ವ ಒಂದು. ಈ ಪರ್ವಡು ಮೂಲತ ನಮ್ಮ ಸಂತೋಷಣ್ಣೆ ದಯಾ ಶೆಟ್ರ್ ಅಂಚನೆ ರಾಮ ಶೆಟ್ರನಲ್ಲ ಅಂಚನೋಡು ನಿರ್ಮಾಣ ಎಂಚಿನ ಈ ಸಿನಿಮಾ ಕರಾವಳಿ ಏರಿಯಡು ಎಡ್ಡೆ ರೀತಿಡು ಸಕ್ಸಸ್ ಆವಡು ಬೊಕ್ಕ ನನ್ನ ಮಗಳು ಈ ಟೀಮು ನನ್ನ ದುಮ್ಮುಗಳ ಎಡ್ಡೆಡ್ಡೆ ಪಿಕ್ಚರ್ನ ಗೆತ್ತದು ಜನಕ್ಕಲ್ನ ಮನರಂಜನೆ ಮಲ್ಪಡು ಅಂಚನೆ ಈ ಪಿಕ್ಚರ್ದ ಮಿತ್ತು ಎಂಕಲ ಬಾರಿ ಭರವಸೆ ಉಂಡು. ಪಂಡ ಬೊಂಬೆಡು ಬೊಕ್ಕ ಪೂನೋಡು ಪ್ರೀಮಿಯರ್ ಶೋಡು ಎಡ್ಡೆ ಮತ ಕಲೆಕ್ಷನ್ ಮತ ಆತನು ಎಡ್ಡೆ ಹೆಗ್ಗಳಿಕೆನ ಗೆತ್ತೊಂದಿನ ಅಂಚಿನ ಪಿಕ್ಚರ್ ಉಂದು. ಆಯ್ನ ಹತ್ರ ಮೂಲ ಬಾರಿ ಎಡ್ಡೆಡು ನಡಪುಣಿಪಿನ ಒಂಜಿ ಭರವಸೆ ಅಂಚನೆ ನನ್ನ ನಡಪೋಡು ಮಾತಿನ ಸಪೋರ್ಟ್ ಬೋರ್ಡ್ ಬಂದು ಈ ಪೊರ್ತೋಡಿ ನಾನು ನಿಗಳ ಮಾತಾಡಲಿಕ್ಕೆ ಏನೊಂದಿಲ್ಲ. ಥ್ಯಾಂಕ್ ಯು. ಶೇನು ಕುರ್ನಂಚಿನ ಕರುಣಾಕರ ಎಂ ಶೆಟ್ಟಿ ಮಧ್ಯಗುತ್ತು ಧನ್ಯವಾದಗಳು. ಗಿರೀಶ್ ಶೆಟ್ರ ಇತ್ತೆ ನಮ್ಮೊಟ್ಟಿಗೂ ಸೇರೊಂದಲ್ಲಿದೆ. ಗಿರೀಶ್ ಎಂ ಶೆಟ್ಟಿ ಕಟೀಲ್ ಉದ್ಯಮಿಲು ದಯಮಾಡ್ತದೆ ದಯಮಾಡ್ತದೆ ಇರ್ಲ ನಮ್ಮೊಟ್ಟಿಗೂ ಸೇರೊಂದಿಲ್ಲ ಇರೆಲ್ಲ ಪ್ರೀತಿಪೂರ್ವಕವಾದ ಆಧಾರಪೂರ್ವಕವಾದ ಇವನ್ಸಿ ಕಜ್ಜಗ್ ಸ್ವಾಗತ ಸಾವಂದಿಲ್ಲ. ಸರಿ ಬಂದಲೆ ಸಾಹಿತ್ಯ ಬುಕ್ಕ ಸಾಂಸ್ಕೃತಿಕ ಕ್ಷೇತ್ರಡ್ ಮಲ್ಲ ಬೇಲೆನ ಬೆಂದದು ಊರು ಸುತ್ತದು ಇನಿ ಸುಮಾರು ಬಗ್ಗೆ ಅನುಭವ ಇತ್ತಿನಾರು ನಮ್ಮ ಪ್ರೀತಿದ ಐಕಲ ಹರೀಶ್ ಶೆಟ್ರ್ ಅಧ್ಯಕ್ಷರು ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟ ಮೆರೆಡ್ದು 2 ಶುಭಾಶಯದ ಮದಿಪು. ಯಾನ್ ಸೂಪರ್ ಸ್ಟಾರ್ ಒಂದು ಮುಂಬೈ ಹಿಡ್ದು ಪೂನೋಡಿ ಈ ಫಿಲ್ಮು ತೂತ ಎಂಕುಲು ಯಾನ್ ಸೂಪರ್ ಸ್ಟಾರ್ ಬಂದಾಗ ಇತ್ತಿನ ಪೂರ ಸ್ಟಾರ್ ನಕುಲೆ ದಯಾನಂದ್ ಶೆಟ್ರ್ CID ಬಾರಿ ಪುದಾರ್ ಮಲ್ದಿನಾರು ಎಂಗ್ಲ ಹರೀಶ್ ವಾಸ್ ಶೆಟ್ರ್ ಎತ್ತೋ ವರ್ಷೋಡು ತುಳು ನೆಟ್ಟು ಕೆಲಸ ಮಲ್ದಿನಾರು. ನವೀನ್ ಪಡೀಲ್ ಒಕ್ಕ ಹೋಮಂಜೂರು ಊರು ನಮ್ಮ ತುಳುನಾಡ್ದ ಮಲ್ಲ ಮಾಣಿಕ್ಯ ಬಂಡಲ ತಪ್ಪ ಒಂದು. ರಾಮ್ ಶೆಟ್ರ್ ಇಡೀ ನಮ್ಮ ಇಂಡಸ್ಟ್ರಿ ಮಸ್ತ್ ಹಿಂದಿ ಫಿಲ್ಮು ಕನ್ನಡ ತುಳು ಪೂರ ಮಲ್ತದ ಫೈಟ್ಲ ಮಸ್ತ್ ಪುದಾರ್ ಪಡೆದಿನಾರು. ಕೊಂಚ ಮಾತಾ ಸ್ಟಾರ್ ನಕಲು ಮಾನಸಿ ಸುಧೀರ್ ಎಡ್ಡ ನಮ್ಮ ಕಾಂತಾರ ಪಿಕ್ಚರ್ ಮಸ್ತ್ ಪುದಾರ್ ಮಲ್ದೇರು.
ಸಾಯಿಬಲ್ಲ ಅಂತೂ ಸೀರಿಯಲ್ ಮಸ್ತ್ ಕೆಲಸ ಮಲ್ದಿನಾರು ನೆಟ್ ಭಾರಿ ಶೋಕ್ ಮಲ್ದೇರು ಈ ಪಿಕ್ಚರ್ ಟೋಟಲ್ ಭಾರಿ ಪೊರ್ಲಾತನ್ ಹೆಂಗ್ ಮಾತಾ ಬೊಂಬೆಡ್ ತೂತ ನನೈತ ತುಳುನಾಡದ ಜನಕ್ಕೂ ಲೈಕ್ ಸಪೋರ್ಟ್ ಮಲ್ಪೋಡು ತುಳುಟು ಮಸ್ತ್ ಪಿಕ್ಚರ್లు ಬರೋದುಂಡು ಎಡ್ಡ ಪಿಕ್ಚರ್లు ಬರೋದುಂಡು ಅಂಡ ಈ ಪಿಕ್ಚರ್లో ಒಂಜಿ ಬೇತೆನೆ ಒಂಜಿ ಥೀಮ್ ಪತ್ತೊಂದು ಬೈದಂಡು ఒక యాక్టింగ్ సూపర్ ఆతుంది ಕಾಮಿಡಿ ಇಲ್ಲ ಎಡ್ಡೆ ಉಂಡು ಅಂಚೆನೆಟ್ ಆದ್ರೆ ಮಾತ ತುಳುನಾಡದಕ್ಕೂ ನೆಕ್ ಸಪೋರ್ಟ್ ಮಾಡ್ಬೋದು ಮಾಧ್ಯಮ ಮಿತ್ರರು ಬಾರಿ ನೆಕ್ ಸಪೋರ್ಟ್ ಕೊರ್ಪೇರು ಬಂದು ಪ್ರತಿಯೊಂದಿಗೆಲ್ಲ ಕೊರ್ಪೇರು ಮಾಧ್ಯಮದಾಗೆಲ್ಲ ಮಲ್ಲ ಕೆಲಸ ಉಂಟು ಪ್ರತಿಯೊಂದು ಸಕ್ಸಸ್ಗಳ ಒವೇ ಕಾರ್ಯಕ್ರಮ ಆಡು ಒವೇ ಫಿಲ್ಮ್ ಆಡು ಒವೇ ಡ್ರಾಮಾ ಆಡು ಆಟ ಆಡು ಪ್ರತಿಯೊಂದಿಗೆಲ್ಲ ಮಾಧ್ಯಮದಾಗೆಲ್ಲ ಮಿತ್ತಿಪ್ಪುನು ಒಂದು ಈ ಫಿಲ್ಮ್ ಖಂಡಿತ ಸಕ್ಸಸ್ ಆಪು ನೀನು ಗೆಸ್ಟ್ನಾಗ ಮಾತಾ ಎಡ್ಡೆ ಗೆಸ್ಟ್ನಾಗ ಶಿವಧ್ವಜ್ ಬೈದೇರು ದೇವದಾಸ್ ಕಾಪಿಕಾಡ್ ಬೈದೇರು ನವೀನ್ ಡಿ ಪಟೇಲ್తో యాక్టింగ్ లేదు ವಿಮಾನವರು ಸಂತೋಷ್ ಅನ್ನೆ ಆಯ್ತಾ ಡೈರೆಕ್ಟರ್ ಅಂದ್ ಒಂದು ಪೂರ ಒರಿಜಿನಲ್ ಒಂಜಿ ಬಾರಿ ಲಿಂಕ್ ಉಂಡು ಬಾರಿ ಪುರ್ಲಾತಂಡು ನಮ್ಮ ತುಳುನಾಡದ ದೇವರು ಕಟೀಲ್ದಮ್ಮ ಮಾತ ಶಕ್ತಿ ಇಲ್ಲ ಈ ಒಂಜಿ ಫಿಲ್ಮು ಹಿಸ್ಟ್ರಿ ಅವಾರ್ಡ್ ಬಂದು ದೇವರ ಪ್ರಾರ್ಥನೆ ಶುಭ ಹಾರೈಕೆ ಹೆಂಗಲ್ಲ ಜೋಕುಲ್ನ ಬಾರಿ ಶೋಕದಕ್ಕೆ ಕೆಲಸ ಉಂಟು ಜೋಕುಲ್ನ ಈತ್ ಶೋಕ್ ಮಲ್ದೇರು ಬಾರಿ ಶೋಕ್ ಮಲ್ದೇರು ಎಂಗಲ್ಲ KM ಶೆಟ್ರ್ ಮಾತೆರಲ್ಲ ಎಂಗಲೇ ಸಪೋರ್ಟ್ ಮಾಡ್ಪುನಾರು ಒವ್ವೇ ಫಿಲ್ಮ್ ಆಡು ಎಂಗಲ್ಲ ಜಾಗತಿಕ ಫೆಡರೇಷನ್ ಆಡು ಬಣ್ ಸಂಘ ಆಡು ಮಾತೆಟ್ಲ ಎಂಗಲ್ಲ ಜಾಗತಿಕ ಬಣ್ ಸಂಘದ ಡೈರೆಕ್ಟ್ ಅಲ್ಲಾರು ಅಂಚೆನೆಟ್ ಹತ್ರ ಅರ್ನಲ್ಲ ಆಶೀರ್ವಾದ ಉಂಡು ನೆಕ್ ದೇವರ ಮಾತೆರಲ್ಲ ಎಡ್ಡೆ ಆಲ್ಪಡು ఇది సూపర్ స్టార్ పిక్చర్ ನಮ್ಮ ಕರಾವಳಿ ರಿಲೀಸ್ ಆವೊಂದುಂಡು ಬಾರಿ ಸಂತೋಷದ ವಿಷಯ ಬೊಂಬೈದಾಗಲು ಬರ್ತದೆ ಒಂದು ಎಡ್ಡೆ ಟೀಮ್ 19 ಮೂರ್ದಾಗಲೇ ಒಟ್ಟು ಮಲ್ತ ಒಂದು ಎಡ್ಡೆ ಪಿಕ್ಚರ್ ಮಲ್ದೇರು ನಮ್ಮ ಮಾತೆಲ್ಲ ತುಳುವೇರು ಉದಯನ್ ತೂವೋಡು ಬಾರಿ ಶೋಕ್ ಮಲ್ತೆ ಪಿಕ್ಚರ್ ಬೈದೇನೆ ಎಡ್ಡೆ ಹಿಂದಿದಾಗಲು ರಾಮ್ ಶೆಟ್ಟಿ ಪುರ ಹಿಂದಿಡೆ ಪುರ ಒಂಜಿ ಬಾರಿ ಸೂಪರ್ ಸ್ಟಾರ್ ಕೆಲಸ ಮಲ್ದಿನಾರು ಆ ರಾಮ್ ಶೆಟ್ಟಿ ಫೈಟಿಂಗ್ ಮಾಡ ಪೂರ ಪಿಕ್ಚರ್ಲ ರಾಮ್ ಶೆಟ್ಟನೇ ಫೈಟಿಂಗ್ ಅಂಚ ಕಾಂತಾರದಾರು ಆರ್ಲ ಇವತ್ತು ಶೋಕ ಯಾಕೆ ಮಲ್ದೇರು ಇದು KM ಶೆಟ್ಟಿ ನೆಕ್ಪುರ ಮಸ್ತ್ ಸಾಕಾರ ವಿ ಮನೋರು ಆರು ನಮ್ಮ ಬಂಟಗೀತೆ ಮಲ್ತಿ ಬರ್ತಿನಾರು ಮನೋರು ಇನ್ನು ವಿಜಯ ಎಣ್ಣೆಲ್ಲೇರು ಮಲ್ಲ ಪುರ ತುಳುಟು ಪುರ ಸಾಧನೆ ಮಲ್ದಿನಾರು ಪಿಕ್ಚರ್ ಮಲ್ದಿನಾರು ದಯಣ್ಣೆ ಬಂಡದ ಮಾತಿನ ದಯ ಬಂಡ CID ದಯ ಅಂದೆ ಬನ್ಪಿ ಅಂಚಪುರ ಶಿವಲ್ಲೇರು ನವೀನ್ ಪಡೀಲಿ ಕಾಪಿಗಾಡ್ ಪುರ ಮಲ್ಲ ಆಕ್ಟರ್ ನಗುಲು ಪುರ ಮಾತಿರ್ಲ ಬಾರಿ ಶೋದ ಪಿಕ್ಚರ್ ಬೈತಾರೆ ಮಾತಿರ ನಮ್ಮ ತೂದು ಪಿಕ್ಚರ್ ಬೊಂಬೈಡೆ ಏತ್ ಶೋ ಆತರ ಪೂರ ಒಂದಮ್ ಸಕ್ಸಸ್ ಆತನ ಪ್ರೀಮಿಯರ್ ಶೋ ಪುರ ಮಲ್ದೇರು ಒಂದೊಂದು ಓವರ್ ಕ್ರೌಡ್ ಪುರ ಆಗ್ತದೆ ಖಂಡಿತ ಇನ್ನು ಹರಿಶನ ನಗುಲು ಪುರ ಮಲ್ದಿನ ಪಿಕ್ಚರ್ ಒಂದು ಸಕ್ಸಸ್ ಆಡು ಬಂದು ಪನ್ನೊಂದು ಒಂದು ಗೆಳೆಗೆ ಧನ್ಯವಾದ ಥ್ಯಾಂಕ್ ಯು ದುಂಬುಗು ನಮ್ಮ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಸರ್ ದಯಮಾಡ್ತದೆ ரெண்டு ಪಾತೆರಡು ಪಂದಿರಡ ಕೇನೊಂದಿಲ್ಲ ತೆಲಿಕೆದ ಬಲ್ಲಿ ತುಳು ಭಾಷೆಗೆ ತುಳು ರಂಗಭೂಮಿಗೆ ಅಂಚಿನ ತುಳು ಚಿತ್ರರಂಗವು ಒಂದು ಆಧಾರ ಸ್ತಂಭ ಅದು ಬೊಂಬೈಡು ಹರಿಶಣ್ಣ ನಕ್ಲು ಬಣಸಂಗೋಡು ಯಾಪಲ ಒಂಜಿ ತುಳು ಅಪಗ ನಮ್ಮ ಹರಿಶಣ್ಣೆ ವಾಸ್ ಥಿಯೇಟರ್ ಕಲ್ಚರಲ್ ಸೆಕ್ರೆಟರಿ ಆದಿದ್ದಾರೆ ಅಪಗ ಪ್ರತಿ ಒಂಜಿ ಹರಿಶಣ್ಣೆ ಪುರಾಗ ಪ್ರತಿ ಒಂಜಿ ತುಳು ಡ್ರಾಮಲ್ಲ ಬಣಸಂಗೋಡು ಅವಳು ಮಲ್ತದ್ದು ತುಳು ಭಾಷೆಗೆ ಒಂಜಿ ಮಲ್ಲ ಪ್ರೋತ್ಸಾಹ ಕೊಡ್ತಾರೆ ಅಂಚಾದ ನಮ್ಮ ತುಳು ನಾಡದಾಗಲೇ ಇನ್ನು ಬೊಂಬೈಡ್ದು ಬರ್ತದೆ ರಾಮ್ ಶೆಟ್ರ್ ಅಂಚನೆ ನಮ್ಮ ಹರಿಶಣ್ಣನ ಒಂಜಿ ಎಂಕಲ ಒಂಜಿ ಆತ್ಮೀಯ ಸಂಬಂಧ ಏತೋ ವರ್ಷದ ಒಂಜಿ ಆತ್ಮೀಯ ಸಂಬಂಧ ಆರು ಒಂಜಿ ಕಾರ್ ಡ್ರೈವರ್ ಆದ ಎಂಕಲ್ ಒಂಜಿ ಮೂಜಿ ಸಿನಿಮಾ ಒಂಜಿ ಸೀರಿಯಲ್ ಅದು ಅರೆ ತೂನಗನೆ ಇತ್ತೆ ಖಾಲಿ ಫೋಟೋ ತೂನಗನೆ ತೆಲುಪು ನಂಚ ಆತನು ಹರಿಶ್ವಾಸ್ ಶೆಟ್ರ್ ಹರಿಶಣ್ಣ ಅಂತ ಹರಿಶ್ವಾಸ್ ಶೆಟ್ರಿ ಆ ಕಾರದ ಅಂದು ಅಂಬಾಸಡರ್ ಕಾರ್ ಬಂಡ ಹರಿಶಣ್ಣನೇ ಕಾರಂದ ಆತನು ಒಂಜಿ ಅದ್ಭುತವಾಯಿನ ಪ್ರತಿಭೆ ಮಲ್ಲ ಸ್ಕ್ರೀನ್ ಮಲ್ಲ ಕಲಾವಿದರೊಟ್ಟಿಗೂ ಶೇರ್ ಮಲ್ದಿನ ಅಕ್ಲ ದಯಣ್ಣೆವಾಡು ಹರಿಶ್ವಾಸ್ ಶೆಟ್ರ್ ಅವಾರ್ಡ್ ಅಕ್ಕಲ್ನ ತುಳು ಭಾಷೆಗೆ ಒಂಜಿ ಎಂಕಲ್ನ ಒಂಜಿ ಕೊಡುಗೆ ಪಡೊಂದು ಬೊಂಬಾಯಿ ಹಿಡಿದು ಬರ್ತದೆ ಮೂಲ ಶೂಟ್ ಮಲ್ದಿನ ಸಿನಿಮಾ ಬೊಂಬಾಯಿ ಹಿಡಿದು ಬರ್ತದೆ ಎನ್ನ ಭಾಷೆಗೆ ಎನ್ನೇ ಒಂಜಿ ಕೊಡುಗೆ ಪಡು ಬಂದು ರಾಮ್ ಶೆಟ್ರ್ ಅವಾರ್ಡ್ ಹರಿಶಣ್ಣೆ ಅವಾರ್ಡ್ ನಮ್ಮ ಮನೋಹರ್ ಸಾರ್ ಮುಲ್ತಾ ಮ್ಯೂಸಿಕ್ ಡೈರೆಕ್ಟರ್ ಮನೋರಣ್ಣೆ ಅಂಚನೆ ಮಾಧವಣ್ಣೆ ಮಕ್ಕಳು ಮಾತೆಲ್ಲ ಸೇರಿದೆ ಇನಿ ವಿಶ್ವನಾಥನ್ನೆಲ್ಲ ಅಂಚನೆ ಬಣಸಂಗದ ಒಂಜಿ ಮಲ್ಲ ಇನಿ ತುಳುನಾಡದ ನವೀನ್ ಡಿ ಪಡೀಲ್ ಒಂಜಿ ತುಳುನಾಡು ತೂಯಿನಂಚಿನ ಒಂಜಿ ನಿಕ್ಲೆ ಮಾತಾಡಗಳು ಗೊತ್ತು ಒಂಜಿ ಅದ್ಭುತವಾಯಿನ ಪ್ರತಿಭೆ ಆನ ಅಭಿಮಾನಿ ಒಂಜಿ ಅದ್ಭುತವಾಯಿನ ಪ್ರತಿಭೆ ಆ ಪ್ರತಿಭೆ ಬಹುಶಃ ತುಳುನಾಡು ಮಲ್ಟಿಪರ್ಪಸ್ ಆರ್ಟಿಸ್ಟ್ ಬಂದಿತ್ತು ನವೀನ್ ಪಡೀಲ್ ಮಲ್ಟಿಪರ್ಪಸ್ ಕಾಮಿಡಿಲ್ ಆಪುಣು ಓವುಲ ಆಪುಣು ಪಂಪಿನ ಒಂಜಿ ನವೀನ್
యాన నవీన్ యాక్ట్ మల్పినాక సైడ్ ఉంటుంది అన్న డైరెಕ್ಷನ್ ఆవిಡ అండ్ ಸೈಡ್ ఉంటుంది ಅಂತ ತೂತ್ తెలుతోంದಿತ್ತೆ ಪಂಡ ఏ ಸರ್ತಿ ತುಂಡಲ್ಲ ಆ ನೈಜ ಅಭಿನಯದ ಒಂದು ಚಾಪು ಆಡ ಸುರುಡ್ದು ಎಲ್ಲಿ ಸುರುಡ್ದಿಂಚಿ ಸ್ಟಾರ್ಟಿಂಗ್ ದಿಂಚಿ ಇತ್ತನು ಅಂಚಿನ ಭೋಜರಾಜ್ ರಡ್ಜನ್ಲ ನೆಟ್ ಅಭಿನಯ ಮಲ್ದೇರಿ ಯಾನ್ ಸೂಪರ್ ಸ್ಟಾರ್ ಕೊಡಿಯಲ್ ಬೈರು ತುಳುನಾಡು ತುಯಿನಂಚಿನ ಕುಡಂಜಿ ಒಂದು ಅದ್ಭುತವಾದ ಪ್ರತಿಭೆ ಮಾತೆಲ್ಲ ಬೈದಾರ ಈ ಸಿನಿಮಾ ಮಾಧ್ಯಮದಕ್ಕಲ ಒಂಜಿ ರಿಕ್ವೆಸ್ಟ್ ದಾನ ಪಂಡ ಬೊಂಬೈ ಹಿಡ್ದು ಬರ್ತದೆ ಮೂಲು ನಮ್ಮ ತುಳುತ ಮಣ್ಣದ ಕಮ್ಮೆನನು ಪಾರಾಯರ ಬೈದಿನಂಚಿನ ಒಂಜಿ ತಂಡ ಅವಲ ಮಲಮಲ್ಲ ಸಿಐಡಿದಂಚಿನ ಮಲಮಲ್ಲ ಸ್ಕ್ರೀನ್ ನಮ್ಮ ತೂದು ಹಾಕ್ಲೇನು ಎತ್ತೋ ಸಮಯ ತೂದು ಮುಕ್ಲೇನು ಇನ್ನು ಈತ ಕೈತರಡು ಹುಂತುದು ಪಾತಿರ ನಿಂಕ್ ಅಂದಾಜಾಬುಜಿ ದಂಡೆ ಬಾರಿ ಬಿರೋಲ್ಲ ಬಲ್ಲಿ ಅಂದ್ ದಂಡೆ ಅವಡು ಅರಿಶಣ್ಣೆ ಅವಡು ಇಂಕಲ್ ಒಟ್ಟಿಗೆ ತಿನ್ನಾಕ್ಲಿ ದೇವರ ದಯಟು ತೊಳುವೇರು ಮಾತಿರಲ್ಲ ಈ ಸಿನಿಮಾ ತೂಕ ನಮ್ಮ ಆಶೀರ್ವಾದ ಮಲ್ಪಗ ಆಶೀರ್ವಾದ ಥ್ಯಾಂಕ್ ಲಯನ್ ದೇವದಾಸ್ ಕಾಪಿಕಾಡು ಮೇರೆಗೆ ಧನ್ಯವಾದಗಳು ನನ್ನ ತುಂಬುಗು ಶಿವಜೋ ಸರ್ ಇರೆಡ್ದು ಎರಡು ಶುಭಾಶಯದ ಮದಿಪು ಒಂಜಿ ರೀತಿ ಪನೋಡು ಪಂಡ ಒಂಜಿ ಹೊಸ ಪರ್ಬ ದಯನ್ ಪಂಡ ತುಳುನಾಡುದ ಮಾತಾ ಸೂಪರ್ ಸ್ಟಾರ್ಲ ಮೂಲುಲ್ಲೇರು ಅಕ್ಲಕ್ಲನ ಕ್ಷೇತ್ರ ಖಂಡಿತವಾದ ಸೂಪರ್ ಸ್ಟಾರ್ ಸುಮಾರು ಜನ ಆ ಮಾತಾ ಸೂಪರ್ ಸ್ಟಾರ್ ಅವು ನಾಟಕ ರಂಗ ತಿಪ್ಪೋಡು ಸಿನಿಮಾ ಮಾತಾ ಕ್ಷೇತ್ರದಕ್ಲ ಮೂಲ ಸೂಪರ್ ಸ್ಟಾರ್ನಕ್ಲು ಉಲ್ಲೇರು ವಿಶೇಷವಾದ ಪನ್ನೇರ ಎಂಕ್ ಖುಷಿದಾದ ಪಂಡ ವಿಭಿನ್ನ ಚಿತ್ರ ವಿಭಿನ್ನ ಕಂಟೆಂಟ್ ಸಿನಿಮಾಗ್ಲೇನು ಮನ್ಪುನಂಚಿನ ಒಂಜಿ ವಿಚಾರ ವಾಪಸ್ ಮೂಲ ಹೊಸ ನಮನೆದ ಸಿನಿಮಾ ಬರೋದುಂಟು ಐಕ್ ಮಸ್ತ್ ಖುಷಿ ಉಂಟು ದಯಪಂಡ ಒಂದೇ ರೀತಿಯ ಸಿನಿಮಾ ಮಧ್ಯಡು ನಮಗೆ ಎಂಚ ಮಿಕ್ಸರ್ಡ್ ಮಧ್ಯ ಬೀಜದ ಬಂಡು ಕಡಲೆ ಬೂತ್ ವರ್ತಿಕೊಂಡದೆ ಅಂಚನೆ ಒಂಜಿ ವಿಶೇಷವಾದ ಚಿತ್ರ ಈ ಚಿತ್ರದ ಮುಖಾಂತರ ಒಂಜಿ ಹೊಸ ಆಯಾಮ ಬರಡು ಹೊಸ ರೀತಿಯ ಸಿನಿಮಾ ಮಾಡ್ಲಿಕ್ಕೆ ಒಂಜಿ ಪ್ರೇರಣೆ ಸಿಕ್ಕಡು ಪ್ರೋತ್ಸಾಹ ಸಿಕ್ಕಡು ಸಿನಿಮಾ ಇಟ್ಟಿತ್ತಿನ ಜನಕ್ಕಲು ಪೂರ ನಮ್ಮಕ್ಲೆ ನಮ್ಮ ಊರ್ದಕ್ಲು ಸಹಜವಾದ ಒವೇ ಊರು ಪೋತು ನಮ್ಮ ಒವೇ ರೀತಿಯ ಬೇರೆ ಮಂತನಲ್ಲ ಒಂಜಿ ಕಲಾವಿದಾಗ ಒಂಜಿ ಸಿನಿಮಾದ ಚಿತ್ರರಂಗದ ಮಿತ್ತಿತ್ತಿನ ಮೋಕೆಡು ವಾಪಸ್ ಆ ಭಾಷೆಗೆ ಬಂದಿರುವ ಸಿನಿಮಾ ಅವು ನಿಜವಾದ ಒಂಜಿ ನಮ್ಮ ಊರದ ಮಟ್ಟದ ಒಂಜಿ ಗುಣವನ್ನು ಮುಂಬಾಡು ಬೋದಿ ಏತೆ ವರ್ಷ ಏತೆ ಸಿನಿಮಾ ಸೀರಿಯಲ್ ಮಂತನಲ್ಲ ಅರ್ಧ ಭಾಷೆ ನೀನು ಮತ್ತೊಂದು ಮಾಧ್ಯಮದ ಸಪೋರ್ಟ್ ಕೊರೋಡು ಮನೋರಂಜನೆ ಮ್ಯೂಸಿಕ್ ಮಂದಿರು ಮಾನ್ಸಿ ಎಂಕ್ಲ ಒಂದು ಕಾಂಬಿನೇಷನ್ ಅಂತಂದ ಸೊ ಮಾರಿ ಮಲಮಲ ಕಲಾವಿದರನ್ನ ಒಟ್ಟಿಗೆ ಯಾನು ಸೂಪರ್ ಸ್ಟಾರ್ ಏರು ಪಂಡ ಅವು ತುಳುನಾಡದ ಜನಕ್ಲ ಅವಡು ಇಂಕ್ಲ ಪ್ರತಿಯೊಡಿ ಎಲ್ಲ ಸೂಪರ್ ಸ್ಟಾರ್ ಅವಡು ನಮ್ಮ ಭಾಷೆ ನಮ್ಮ ಬೆನ್ಪಿನಂಚಿನ ಕೆಲಸ ಮಾಡ್ಪುನ ಪೂರ ಪ್ರೋತ್ಸಾಹ ಕೊಡೊಂದು ಈ ಒಂಜಿ ಸಂದರ್ಭ ನೆತ್ತ ಬ್ಯಾನರ್ ಒಂದು ಪಟ್ಟ ಆರು ಎಂಕ್ಲನ ಮಾತ ವಿಚಾರಡ್ಲ ಒಯ್ಕಲ ರಾಮ್ ಶೆಟ್ರ್ ಆರು ಎಂಕ್ಲೆಗೆ ಒಂಜಿ ಎನ್ನ ಒಂಜಿ ಮಲ್ಲ ಅಣ್ಣನ ಸ್ಥಾನ ನಡೀತದೆ ತುಳುನಾಡದ ಒಂಜಿ ಮಲ್ಲ ಅಣ್ಣನ ಸ್ಥಾನ ನಡೀತದೆ ಈ ಇಂಚಿನ ಆರ್ನ ಬ್ಯಾನರ್ ಆನಂದ್ ಫಿಲ್ಮ್ಸ್ ಇಂಚಿನ ಸಿನಿಮಾ ಬರೋದುಂಡು ನೆಕ್ ಮಾತ ಎಡ್ಡೆ ಅವಾರ್ಡ್ ಆಲ್ ದ ಬೆಸ್ಟ್ ಎಂದು ಪನ್ಪೆ ಥ್ಯಾಂಕ್ ಯು ವೆರಿ ಮಚ್ ಯಾನ್ ಸೂಪರ್ ಸ್ಟಾರ್ ಒಂದು ಟೈಟ್ಲ್ ಒಂಜಿ ಪಾಸಿಟಿವ್ ಎನರ್ಜಿ ಏನೆಲ್ಲ ಒಂಥರ ಒಂಜಿ ದುಃಖ ಹೊಡಿತಂಡ ಈ ಟೈಟ್ಲ್ ನೆನೆತನಾಂಡು ಬೊಕ್ಕ ಏನೆಲ್ಲ ಏರೆಗಾನ್ಲ ಲೈಫ್ ಸೋಲು ಬರ್ತಂಡ ಈ ಟೈಟ್ಲ್ ನೆನೆತನಾಂಡು ಅಂಚಿನ ಒಂಜಿ ಪಾಸಿಟಿವ್ ಎನರ್ಜಿದ ಈ ಟೈಟ್ಲ್ ಅಂಚಾದ ಈ ಸಿನಿಮಾ ಖಂಡಿತ ಒಂಜಿ ಪಾಸಿಟಿವ್ ಸಕ್ಸಸ್ ಕನಪುನ ಮಂಡದ ಎಂಕ್ ಎನ್ನ ಒಂಜಿ ಹಾರೈಕೆ ಈ ಪಿಕ್ಚರ್ಗೆ ಬೊಕ್ಕ ಎನ್ನ ಪ್ರೀತಿದ ಅಣ್ಣ ಬೊಕ್ಕ ಗುರು ಸಮಾನ ರಾಮ್ ಬ್ಯಾನರ್ಡ್ ಒಂದು ಬತ್ತನ ಬೊಕ್ಕಲ ಖುಷಿ ಎಂಕ್ ಬೊಕ್ಕ ಸಂತೋಷ್ ಆರಿಗಂತ ನಾಚಿಕೆ ದಯಂದು ಗೊತ್ತಿಜೆ ಆ ರೀತಿ ಪನೋಡ ಯಾನ್ ಸೂಪರ್ ಸ್ಟಾರ್ ಅಂದ್ ಸೊ ಆರೆಗ್ಲ ಸಕ್ಸಸ್ ಆವಡು ಬೊಕ್ಕ ಮಾತ ಮುಲ್ಪ ಇತ್ತಿನ ಇಂದಟ್ ಆ್ಯಕ್ಟ್ ಮಾಡ್ತಾನ ಮಾತೆಲ್ಲ ಸೂಪರ್ ಸ್ಟಾರ್ಸ್ ಮಾತೆರಗ್ಲ ಸಕ್ಸಸ್ ಆವಡು ಇಡೀ ಟೀಮ್ಗೆ ಸಕ್ಸಸ್ ಆವಡು ಸೊ ದಿ ಬೆಸ್ಟ್ ಯಾನ್ ಸೂಪರ್ ಸ್ಟಾರ್ ಟೀಮ್ ಆ್ಯಂಡ್ ಸೂಪರ್ ಸ್ಟಾರ್ ಫಿಲ್ಮ್ ರಾಮ್ ಶೆಟ್ರನ ಬ್ಯಾನರ್ ಇನಿ CID ದಯಣ್ಣೆ ಬೊಕ್ಕ ವಾಸಣ್ಣೆ ತುಳು ಚಿತ್ರರಂಗ ಎಂಚ ಉಂಡು ನೆತ್ತ ಸ್ಥಿತಿಗತಿದಾದ ಒಂಜಿ CID ಮಲ್ಬರ ವೈದ್ಯರು ಬಾಂಬೆಡ್ ಸಕ್ಸಸ್ ಆತೇರಕ್ಲು ಮಲ್ತದೆ ತುಳುನಾಡಲ್ಲಿ ಅವು ಯಶಸ್ವಿಯಾದ ಪ್ರದರ್ಶನ ಆವಡು ನಮ್ಮ ತುಳು ರಂಗಭೂಮಿದ ನಾಟಕ ಆವಡು ಸಿನಿಮಾ ಆವಡು ಅವು ಮುಂಬೈಗೆ ಪೋನಾಗ ವಾಸಣ್ಣೆ ಆವಡು ಪ್ರತಿ ಊರಿಲ ಅಲ್ಪ ಮುಂಬೈದಕ್ಕೂ ಮಲ್ಲ ಮಟ್ಟಡಿ ಎತ್ಕೊಂಡು ಪ್ರೋತ್ಸಾಹ ಕೊಡ್ತಾರೆ ಯಕ್ಷಗಾನಗಾವಡು ನಾಟಕಗಾವಡು ಸಿನಿಮಾಗಾವಡು
ಅಲ್ತಕ್ಕೂ ಮಲ್ದಿನ ಒಂಜಿ ಕೆಲಸಗೂ ಮುಲ್ತ ತುಳುವೆರು ಸಂಪೂರ್ಣ ಬೆಂಬಲ ಕೊರದು ಈ ಸಿನಿಮಾನ ಗೆಂದವಡು ಯಾನ್ ಸೂಪರ್ ಸ್ಟಾರ್ ತಂಡದ ಪೂರ ಕಲಾವಿದರಿಗೆ ತಂತ್ರಜ್ಞರಿಗೆ ಎಂಕಲ ತುಳುನಾಡದ ಪರವಾದ ಉಡಲ್ ದಿಂಜಿನ ಶುಭ ಹಾರೈಕೆಯನ್ನು ಸಂದ ಒಂದಲ್ಲ. ಎಸ್ ದಯನ ಇರಂಚಿ ಈತ್ ಮಲ್ಲ ಜನಕುಲ್ ಮೂಲ್ ಬತ್ತಿ ಬೊಕ್ಕ ಯಾನ್ ಪನ್ಪಿನ ಸರಿ ಆಪುಜಿ ಬೊಕ್ಕಲ ಮೂಲ್ ಬೈದಿನ ಪೂರ ಬಿಂಜರೆಗೆ ಎಂಕಲ್ನ ಟೀಮ್ದ ಬಗ್ಗೆ ಥ್ಯಾಂಕ್ ಯು ಪನ್ಪೆ ಧನ್ಯವಾದ ಮೂಲ್ ಬತ್ತಿನೈಕ್ ಎಂಕಲ್ನ ಪಿಲ್ಲರ್ ಎಂಕಲ್ನ ಬೆತ್ತ ಪಿರೋಡ್ದು ಉಂತೊಂದೇನೆ ಪಿಲ್ಲರ್ ಅತ್ತೆ ಪತ್ತರ ಎಂಕಲೆಗೆ ಎಂಕಲ್ನ ಟೀಮ್ ಮಸ್ತ್ ಕೆಲಸ ಮಲ್ತಂಡೆ ಪನ ಈ ಟೀಮ್ಗೆ ಕೆಲಸ ಮಲ್ಪುನ ಪವರ್ ಎನರ್ಜಿ ಎಲೆಕ್ಟ್ರಿಸಿಟಿ ಕೊರ್ಪಿನಾರ್ ಎಂಕಲ್ನ KM ಸೆಟ್ರ್ ಈಸ್ ಅ ಸ್ಪೈನ್ ಆಕ್ಚುಲಿ ಸಮ್ವೇರ್ ಅವು ಅನ್ಸೀನ್ ಫೋರ್ಸ್ ಪನ್ಪಿರತ್ತೆ ಅಂಚ ಅದೃಶ್ಯ ಶಕ್ತಿ ಅವು ಎಂಕಲ್ನ KM ಸೆಟ್ರ್ ಎಂಕಲ್ನ ಟೀಮ್ ಬಾರಿ ಮೆಹನತ್ ಮಲ್ದೇರು ಪ್ರತಿವರಿಲ್ಲ ಫಿಲ್ಮ್ ಮಲ್ಪನಾಗ ಮೆಹನತ್ ಮಲ್ಪೇರು ಆ ಫಿಲ್ಮ್ ಮಲ್ಪನಾಗ ಇದ ಇತ್ತಿನ ಶಕ್ತಿ ನಂಗೆ ತೋಜಿ ಪನ ಅಗಲ್ನ ಪವರ್ ಮಸ್ತ್ ಉಪ್ಪುಂಡು ಅಗಲಿಗ್ಲ ಮಸ್ತ್ ಥ್ಯಾಂಕ್ ಯು ಅಂಚನೆ ಎಂಕಲ್ನ ಮೂಲಿಯತ್ ಆಕ್ಟರ್ಸ್ ಉಲ್ಲೇರು ಬೈದಿನ ಪೂರ ಬಿಂಜರ್ನಗುಲೆವು ಪೂರ ಸಪೋರ್ಟ್ ಮಲ್ದಾರ ನೆಗುಲು ಪ್ರೇಮ್ ಅದು ಅದಕ್ಕೆ ಧನ್ಯವಾದ ಗೆಸ್ಟ್ ನಗಲ್ನ ಪುದರ್ ಪನರ್ ಪೊಂಡ ಮಸ್ತ್ ಜನ ಉಲ್ಲೆ ಮೂಲು ಯಾನ್ ವಿ ಮನೋಹರ್ ಸ್ಟಾರ್ಟ್ ಮಲ್ಪಾರ್ನ ಫಸ್ಟ್ ವಿಡಿಯೋ ತುತ್ತ ಆರ್ ಪನ ಎಂಕ್ ಗುರ್ತೈತಿದಾರ ನಾ ನೆಟ್ ಫಿಲ್ಮ್ದ ಪನರ್ನ ವಿಡಿಯೋ ತುದ ಏನ್ ಬಾರಿ ಇಂಪ್ರೆಸ್ ಆತನ್ನ ವಿದಿನ್ 10 minutes ಎಂಕಲ್ನ ಕಮಲ ಕಮಲ ಸಾಂಗ್ ಮಲ್ತು ಬರ್ತದೆ ಎಂಕಲಿಗೆ ಅವು ಟ್ಯಾಲೆಂಟ್ ಎಂಚಿನ ಎಂಕ್ ಬೊಕ್ಕ ಪನ ಸರ್ ಯುವರ್ ಅಮೇಸಿಂಗ್ ಬ್ರಿಲಿಯಂಟ್ ವರ್ಕ್ ಅಂಚನೆ ಎಂಕಲ್ನ ಕ್ಯಾಮ್ರಾಮನ್ ಕೃಷ್ಣರಾಜ್ ಕೋಟಿಯನ್ ಬಾರಿ ಪೊರ್ಲು ಕೆಲಸ ಮಲ್ದೇರು ಅವು ಇರ್ ಫಿಲ್ಮ್ ತೂನ ಅಂದಾಜೆ ಅವು ಎಂಕಲ್ನ ಡೈರೆಕ್ಟರ್ ಪಾತ್ರನು ಕಮ್ಮಿ ಬಾರಿ ಒಂಚೂರು ಶಾಯಿ ಟೈಪ್ ಪರ್ಸನಾಲಿಟಿ ಇಟ್ಟಿ ಬಾರಿ ಇಟ್ಟ ಕೆಲಸ ಮಾಡ್ದೆ ಫಿಲ್ಮ್ ಎಂಕಲ್ನ ಅಸೋಸಿಯೇಟ್ ಫ್ರೈಡ್ ಸುಬ್ರಹ್ಮಣ್ಯಂ ಆ ರಿಜಿಡ ಪನ ಪೂರ ಕೋಆರ್ಡಿನೇಷನ್ ಮಾಡ್ತಾರೆ ಬಾರಿ ಬಂಗ ಆಯ್ತದ ತುಳು ಬರ್ತಾರೆ ಪನ ಬಾರಿ ಎಡ್ಡ ಕೆಲಸ ಮಾಡ್ತಾರೆ ಬಿಹೈಂಡ್ ದ ಕ್ಯಾಮ್ರಾ ಎಂಕಲ್ನ ರಡ್ಡು ಜೋಕುಲು ಸ್ಟಾರ್ಸ್ ಫಿಲ್ಮ್ದ ಆರುಷ್ಲಾ ಅತೀಶ್ಲಾ ಅಂಚನೆ ಶ್ರೇಯ ಬೊಕ ಮಲ್ಲಿ ಎಂಕಲ್ನ ಬಾಲೆ ವಂಡರ್ಫುಲ್ ವರ್ಕ್ ಎಂಕಲ್ನ ಹರೀಶ್ ಸೆಟ್ರ್ ಪನೋಳದಜಿ ಬಾರಿ ಟ್ಯಾಲೆಂಟೆಡ್ ಒಂದು ಎಂಕಲ್ನ ಟೀಮ್ ಮಾನ್ಸಿ ಸುಧೀರ್ ನಿಗಲೆ ಪೂರ ಗುರ್ತ ತುಳು ಟು ಆತ ಫ್ಲೂಯೆನ್ಸ್ ಇತ್ತಿಜಿ ಬೊಕ ಎಂಕಲ್ನ ಅಂಶ CID ಡುಲ್ಲೇರು ತುಳುಡಗಲ ಫ್ಲೂಯೆನ್ಸ್ ಇತ್ತಿಜಿ ಬೊಕ್ಕಲ ಪೂರ ಬಾಯ್ಪಟ್ಟ ಮಲ್ತದ ಬಾರಿ ಎಡ್ಡ ಕೆಲಸ ಮಲ್ತೇರು ಬೊಕ ಮೂಲ್ ಬೈದಿನ ನವೀನ್ ಪಡೀಲ್ ಸರ್ ಅರ್ನ ಯಾನ್ ಫ್ಯಾನ್ಸ್ ಅದನ್ನ ಒಂಜಿ 10 ವರ್ಷ ಬಾರಿ ಮಲ್ಲ ಫ್ಯಾನ್ ನವೀನ್ ಪಡೀಲ್ ಭೋಜರಾಜ್ ವಾಮಂಜೋರ್ ಅರವಿಂದ್ ಬೋಲಾರ್ ದೇವದಾಸ್ ಕಾಪಿಗಾಡ್ ಮೊಗಲ್ನ ಯಾನ್ ವಿಡಿಯೋಸ್ ತೊಂದಿತ್ತೆ ಎಂಕಲ್ನ ಫಿಲ್ಮ್ ಇಡ್ಲ ಪೂರ ಕಾಸ್ಟ್ ಬರೋಡ್ ಅಂತ ಎಂಕುಲ್ ಬಾರಿ ಪ್ರಯತ್ನ ಮಲ್ತ ಪನವೆ ಕ್ಯಾರೆಕ್ಟರ್ಸ್ ಬಾರಿ ಲಿಮಿಟೆಡ್ ಇತ್ತೆ ಆಲೆ ಕೊಡು ನವೀನ್ ಪಡೀಲ್ನ ಏನ ಭೋಜರಾಜ್ ವಾಮಂಜೋರ್ ಲವ್ ದೀಸ್ ಪರ್ಫಾರ್ಮೆನ್ಸಸ್ ನಾಟಕ ತುಳು ಫಿಲ್ಮ್ ಕೆಲಸ ಮಲ್ದಿನಾಗಲ್ಲ ಕೆಲಸ ಬಾರಿ ಅದ್ಭುತ ಏಪಲ ತೂಲಿ ಬೊಕ್ಕ ಪೂರ ನಮ್ಮ ಮೂಲ್ ಬೈದಿನ ಕುಡಿಯಲ್ ಬೈಲ್ ಸರ್ ಐ ಆಮ್ ಫಸ್ಟ್ ಟೈಮ್ ಏನ್ ಮೇಡ ತಿಕ್ಕುನು ಬಾರಿ ವಿಷಯಕ್ಕೆ ಏನ್ ಬಾರಿ ಪಾಪ್ಯುಲರ್ ಮೂಲು ಬೊಕ್ಕ ಶಿವಧ್ವಜ್ ಥ್ಯಾಂಕ್ ಯು ಬ್ರದರ್ ಫಾರ್ ಕಮಿಂಗ್ ನಮ್ಮ ತುಳು ಇಂಡಸ್ಟ್ರಿದ ಏರ್ ಪೂರ ಗೆಸ್ಟ್ ಪೂರ ಬೈದೇರ್ ಪೂರಾಗಲೆಗೆ ನಮ್ಮ ಮಾತೇರ್ ಮೂಲ್ ಬೈದಿನಾಗಲೆಗೆ ಹಾ ನಮ್ಮ ಜರ್ನಲಿಸ್ಟ್ ಪೂರಾಗಲೆಗ್ಲ ಸಪೋರ್ಟ್ ಮಲ್ಪೆ ಫಿಲ್ಮ್ಗೆ ಥ್ಯಾಂಕ್ ಯು ಸೋ ಮಚ್ ಧನ್ಯವಾದ ಇನಿ ಒಂಜಿ ದಿನ ಎಂಕಲ್ಲ ಮೂಲ ಮ್ಯಾಂಗ್ಳೂರ್ ಇನ್ ಅಂಡ್ ಅರೌಂಡ್ ಮ್ಯಾಂಗ್ಳೂರ್ ಸಾಧನ ಅಚ್ಪ ಶೋ ಉಂಡು ಒಂದು ನಮ್ಮ ಫಸ್ಟ್ ಶೋ ಸ್ಟಾರ್ಟ್ ಆಪಿನಿ ಸ್ಕ್ರೀನ್ಸ್ 2 ಸೊ ಪ್ಲೀಸ್ ಗ್ರೇಸ್ ದ ಒಕೇಶನ್ ನಮ್ಮ ಉಲೆ ಬರೋ ಒಂದು ವಿನಂತಿ ಮಾಡ್ತೊಂದಿಲ್ಲ ಥ್ಯಾಂಕ್ ಯು ಈ ಸಿನಿಮಾದ ಬಗ್ಗೆ ಸಿನಿಮಾದ ವಿರೋಧ ಲೋಕಾರ್ಪಣೆ ಅವೊಂದುಂಡು ಬಂದುಲೆ ಈ ಪಿಕ್ಚರ್ ನಿಖಿಲ್ ತೂವೋಡು ತೂದ ಇಬಕ ನಿಖಿಲ್ನ ಪಾಸಿಟಿವ್ ಏನೇ ಪಾಸಿಟಿವ್ ದಾದ ಪೂರ ಉಂಡು ಅವೇನು ಪೂರ ನಿಖಿಲ್ನ ಫ್ರೆಂಡ್ ಸರ್ಕಿಟ್ಲ ಪನೋಡು